जोर के बोलो, लाडू बना रहा है। लाडू बना रहा है से। कहाँ से? ওড়িশা নহয়, অসম। অসমৰ জয় আই অসম। অঁ, ಹಾಯ್ ಹಲೋ ನಮಸ್ಕಾರ, welcome to the shining traveller channel. So ಇನಿ ಯಾನ್ ಅಸ್ಸಾಂ ಡಿಪ್ಪುನಂಚಿನ ಒಂಜಿ ನಾಮ್ಘರ್ಗ್ ಬೈದೆ. ನಿಕ್ಲೆಗ್ ಯಾನ್ ನೆಕ್ ದುಂಬು ಒಂಜಿ ಎಲ್ಲಿಯ ವಿಡಿಯೋ ಪಂದಿತ್ತೆ ನಾಮ್ಘರ್ ಪಂಡ ಇಂಚಿನ ಪಂದ್. ನಾಮ್ಘರ್ ಪಂಡ ಮುಲ್ಪದ ಒಂಜಿ ಮಲ್ಲ ಒಂಜಿ ಸ್ವಾಮೀಜಿ ಶ್ರೀಮಂತ ಶಂಕರ್ ದೇವ್ ಪನ್ಪಿನಾರ್ ಮುಲ್ಪ ವೈಷ್ಣವ ಧರ್ಮನು ಮಾತ ಕಡೆಕ್ಲ ಕೊನದು ಪೋಯರೆಗ್ ಬೋಡಾದ್ ನಾಮ್ಘರ್ ಪನ್ಪಿನಂಚಿನ ಕಾನ್ಸೆಪ್ಟ್ ಕನ್ನತಿರು. ಸೊ ಈ ನಾಮ್ಘರ್ ಪನ್ಪಿನಲ್ಪ ಮುಲ್ಪದ ಅಸ್ಸಾಮಿ ಕಮ್ಯುನಿಟಿ ದಕ್ಲು ಅಲ್ಪ ಉಂತುದು ಅಕ್ಲು ಅಲ್ಪ ಪೂಜೆ ಮಾತ ಮಲ್ಪುವೆರ್. ಸೊ ಯಾನ್ ಇತ್ತೆ ಅಡೆಗ್ ಪೋಂದುಲ್ಲೆ. ಸೊ ಉಂದು ಇತ್ತೆ ನಮ್ಮ ಅಡೆ ಪೋಯಿ ತೂಕ ದಾದಾ ಉಂಡು ಪಂದ್. So let's go ಬಲೆ. ಸೊ ಒಂದು ಎಂಟ್ರೆನ್ಸ್ ಆ್ಯಕ್ಚುಲಿ ನಾಮ್ಘರ್ದ ಎಂಟ್ರೆನ್ಸ್ದು. ಸೊ ಮುಲ್ಪ ಉಂದು ಉಡಾಲ್ಗುರಿ ಡಿಸ್ಟ್ರಿಕ್ಟ್ದ ಸೈಕ್ಯ ಸುಬ್ರಿ ಪನ್ಪಿನಂಚಿನ ಊರು. ಸೊ ಇನಿ ಮುಲ್ಪ ಒಂಜಿ ಎಲ್ಲಿಯ ಪೂಜೆ. ಸೊ ಅಂಚಾದಕ್ಲು ಈತ ಶೋ ಕುಡ್ದೇನು ಮಾತ ಡಿಸೈನ್ ಮಲ್ದೆರ್. ಸೊ ಉಲಾಯಿ ಪೋ ತೂಕ ದಾದಾ ಉಂಡು ಪಂದ್ ಬುಕ್ಕ ಮಸ್ತ್ ಜನ ಬರ್ಪೆರ್. ಬುಕ್ಕ ಇನಿ ಆ್ಯಕ್ಚುಲಿ ಧೋತಿ ಧೋತಿ ನಮ್ಮ ವೇರ್ ಮಲ್ತ್ ಬರೋಡು ಪಂದಿತ್ತೆರ್. ಸೊ ಬಟ್ ಏನಡ ಇತ್ತುಜಿ. ಸೊ ಇನ್ನೀತ ಪ್ಯಾಂಟ್ ಎಂದು ಮಲ್ತದಲ್ಲ. So let's go ಬಲೆ. ಸೊ ಇಂದು ದೇವಸ್ಥಾನದ ಒಂಜಿ ಎಲ್ಲಿಯ ಕೆದು ಆ್ಯಕ್ಚುಲಿ ದೇವಸ್ಥಾನ ಅತ್ತುಂದು ನಾಮ್ಘರ್ ಪಂತ ಪನ್ಪೆರ್ ಅಸ್ಸಾಮಿ ಭಾಷೆಡ್. ಸೊ ಅಲ್ಪ ಕೆಲ ಮಾತ ತಾವರದ ಮಾತ ಅಂದು ಆತಂಡಿ ಮುಲ್ಪ ಉಂಡು ತುಲೆ ಮೂಲೆಯಲ್ಲಿ ಅಲ್ಲಿ ಆತಂಡಿ ದೈ ಮಾತ. ಸೊ ಐಡ್ದು ಬುಕ್ಕ ಇಂದು ಆ್ಯಕ್ಚುಲಿ ನಾಮ್ಘರ್ದ ಎಂಟ್ರೆನ್ಸ್. ಸೊ ಮುಲ್ಪ ಬರತೆರ್ ಶ್ರೀ ಶ್ರೀ ವಾಸುದೇವ್ শংকৰ নামঘৰ। কোনফালে অন কৰি জানে? ಸೊ ಇಂದು actually Namghar the style actually ಮುಲ್ಪ ಇಂಚಿನ ಪನ್ಪೆರ್ ಪಂಡ ಅಸ್ಸಾಮಿ ಸ್ಟೈಲ್ದ ನಾಮ್ಘರ್ ಪಂಡ ಇಂಚೆ ಪಂದ್. ನಮ್ಮ ಊರು ಡಿಪ್ಪುನಂಚಿನ ಕೇರಳ ಸ್ಟೈಲ್ ಪನ್ಪೆರ್. ಸೊ ನಮ್ಮ ಕೇರಳ ಸ್ಟೈಲ್ ಆ್ಯಕ್ಚುಲಿ ಬೈದಿನಿ ಅವು ನೇಪಾಳಿ ಸ್ಟೈಲ್ ಹಿಡ್ದು. ಸೊ ನೇಪಾಳಿ ಸ್ಟೈಲ್ದಾನೆ ಸೇಮ್ ಇಂಚಿನ ಸ್ಟೈಲ್ ಇಪ್ಪುಂಡು. ಉಂದು ಆ್ಯಕ್ಚುಲಿ ಒಂಜಿ ಟ್ರಯಾಂಗಲ್ ಶೇಪ್ ನಿಕ್ಲು ತೂವೊಲಿ. ಐಡ್ದು ಬುಕ್ಕ ಅಮಿತ್ ಒಂಜಿ ಪಾಟ ಆದಿಪ್ಪು ಟಿನ್ ಪಾಡ್ದೆರ್. But and actually ಮುಲ್ಪ ಮತ್ತು ನಾಮ್ಘರ್ ಪಂಡ ಮಸ್ತ್ ಜನ ಟಿನ್ ಡೆ ಮಲ್ಪುನು. ಸೊ ಅಂಚ ನಿಕ್ಲು ಉಲಾಯಿ ಪೋತುನ ನಿಕ್ಲೆ ಗೊತ್ತಾಪುಂಡು ಆ್ಯಕ್ಚುಲಿ ಅಲ್ಪ ಉಲ ಮೂರ್ತಿ ಇಜ್ಜಿ, ಖಾಲಿ ಒಂಜಿ ಕೃಷ್ಣನ ಮಣಿಕೂಟ್ ಪನ್ಪಿನಂಚಿನ ನಾವು ಮಣಿಕೂಟ್ ಪನ್ಪಿನಂಚಿನ ಕಾನ್ಸೆಪ್ಟ್ ಮುಲ್ಪ ಪೂಜೆ ನಡಪುಂಡು. ನಮಸ್ಕಾರ ನಮಸ್ಕಾರ ಹೊಗೊಲಿಗೆ ನಮಸ್ಕಾರ. ಮೂಲು ಮಾತ ದೊಡ್ಡ ನಕ್ಲು ಅಡಿಗೆ ಮಂತೊಂದುಲ್ಲೆರ್. ಎಂತಾದ ಇದು ಕೀ ವಸ್ತು কি নাৰিকল লাড়ু নেকি? অঁ, চাউলটো আৰি আৰি বুলি কয়। অঁ, আರಿತ ಲಾಡು ಪಾವೊಂದುಂಡು. ನೆಯ್ ಮಾತ ಪಾಡ್ದೆರಿಗೆ, ಪೇರ್ ಪಾಡ್ದೆರ್, ಗುಡ್ ಬೆಲ್ಲ ಬೆಲ್ಲ ಪಾಡ್ದೆರ್. চ' হা বাইদেউ চব আছে। সেইটো সেইটো কি হাই কৰক চব, সকলো হাই কৰক। এই দাদা হাই কৰক। অঁ অঁ, চ' সেইটো কি চেম নেকি চাউলৰ ৰুটি? সেইটো ৰুটিৰ নেকি? অঁ, মুলপা মালপোৱা। অঁ অঁ, অসমৰ ৰুটি মালপোৱা। আমাৰ ভাষাত মালপোৱা মানে আমি কৰি আছোঁ বুলি। মালপোৱা মানে আমাৰ ভাষাত আমি কৰি আছোঁ বুলি। সেইটো কি আটা নেকি? চাউলৰ। অঁ অঁ, ইন্দু নেইয়াপ্পা মালতোন্দুল্লেৰ। আমাৰ ভাষাত নেইয়াপ্পা বুলি কয়। আপ্পা আপ্পা আপ্পা। হয় হয়, ঠিকে আছে। এইটো কি বনাইছে? কি কি দিছে এইটো? আৰু আটাও দিছে নেকি? অঁ অঁ, আৰি ಗೋಧಿ ಬೊಕ್ಕ তুমি ತಾತ ದಿಕ್ಕಲ್ಲಿ ಮುಗ್ ದಿಕ್ಕದಿಯಾ? ಅರಿ ದಿತ್ತೇರು, ಗೋಧಿ the ಕೊರ್ದೇರು, ಪೇರು ಬೊಕ್ಕ ಕೊಜಪ್ಪು ಈತ್ ಪಾಡ್ದು ಮಿಕ್ಸ್ ಮಲ್ತದ್ದು ಬೇಯ್ಪಾವೊಂದುಲ್ಲೆರ್ ಎಣ್ಣೆಡ್. ಸೊ ಉಲಾಯ್ಡ್ ಪೂಜೆಲ ಆವೊಂದುಂಡು. ಮೂಲೊಂಜಿ ದೊಡ್ಡ ಇಂಚಿನ ಒಂದು ಗೋಧಿದ ಬೈ ಮಲ್ತೊಂದುಲ್ಲೆರ್, ಗೋಧಿದ ಪೊಡಿ. ಸೊ ಅವೆನ್ ಅಕುಲು ಎಣ್ಣೆಡ್ ಕಾಯ್ತೊಂದುಲ್ಲೆರ್. ಸೊ ಉಂದುವೇ ಅಸ್ಸಾಂದ ಪೀಠ. Malpua ಮಾಲ್ಪುರಿ ಲೆಕ್ಕ চাউলটো। অঁ, ইয়াতো আছে। সেইটো কি বস্তুটো? গুড় ক'ত দিব আপুনি? অঁ অঁ, ತುಲೆ ಬೆಲ್ಲ ಬೆಲ್ಲನು ಮಂತೊಂದುಲ್ಲೆರ್. ಸೊ ಬೆಲ್ಲನ್ ದೆತ್ತುದು ನೆಕ್ ಮಿಕ್ಸ್ ಮಲ್ಪುವೆರ್. ಅವೆಡ್ದ್ ಬುಕ್ಕ ಅಂಚ ಆಪುಂಡು, ಅವೆಡ್ದ್ ಬುಕ್ಕ ಇಂಚ ಆಪುಂಡು, ಅವೆಡ್ದ್ ಬುಕ್ಕ ಅಡೆ ಪೋಪುಂಡು, ಅವೆಡ್ದ್ ಬುಕ್ಕ ತಿನ್ಪೆರ್. ಐಶ್ವರ್ಯ ರಾಯ್ বহুত ব্যস্ত আপুনি। হয় হয়, বহুত ব্যস্ত হয়। যোৱা বছৰটো আপোনাৰ ভিডিঅ' কৰিছিলোঁ মই আই পূজাত। সেইখিনি পিঠা, সেইটো তেল পিঠা, ভজা পিঠা এনেকৈ কৈছে আপুনি যোৱা বছৰটো। হয়, মোৰ তাত ভিডিঅ' আছেতো। ಸೊ ಕರಿನ ವರ್ಷ ಆಯಿ ಪೂಜೆದಪಗ ಈ ಒಂಜಿ ಆಂಟಿ ಸೋಕುಡು ಅಡಿಗೆ ಮಾತ ಮಲ್ತಿತ್ತೆರ್. ಸೊ ಇತ್ತೆ ಬಿಸಿ ಉಲ್ಲೆರ್ ಒಂಚೂರು. ಹಾಂ, এইটো কেতিয়া খাব পাৰে আমি? হয় নেকি? আৰু কালি ভাত দিব নেকি? ಸೊ ಒಂದು ನಿಕ್ಲೆ ತೊಗೊಂದಿಪ್ಪು ನಾವು ಮಣಿಕೂಟ್ ಪನ್ಪಿನವು. ಸೊ ಒಂದು ಅಸ್ಸಾಂಡ್ ಆ್ಯಕ್ಚುಲಿ ಕೃಷ್ಣನ ಮೂರ್ತಿ ದಾಲ ಅಲ್ಪ ಮಲ್ಪುಜೆರ್. ಸೊ ಈ ಮಣಿಕೂಟ್ ಪನ್ಪಿನವು. ಸೊ ಅಲ್ಪ ನಿಕುಲು ತೂಂಡ ಒಂಜಿ ಎಲ್ಲಿ ಒಂಜಿ ಮಣಿಕೂಟ್ ದಲಕ ಮಲ್ತದೆರ್. ಸೊ ಐಟ್ ಆ ಗಮ್ಸ ಪನ್ಪಿನ ಕುಂಟು ಐತ ಕಟ್ಟ್ ಹೊರಾಯ್ ಐತ ಬೊಕ್ಕ ತಿರ್ತುಗ್ ಇಪ್ಪುನ ಮುಲ್ಪ ಮೂಲು ಡೋಲ್ ದೀತೆರ್. ಸೊ ಐತ ಒಟ್ಟಿಗೆ ತಾಲ್ ದೀತೆರ್, ಮಲ್ಲ ತಾಳ ಅವ್ಲ ಉಂಡು. ಸೊ ಉಂದೆನ್ ಮಾತ ಅಕ್ಲು ಕೀರ್ತನೆಗೋಸ್ಕರ ಇನಿ ಪೂಜೆ ಮಲ್ಪರೆಗೋಸ್ಕರ ಮುಲ್ಪ ದೀತೆರ್. ಸೊ ಇತ್ತೆ ಒಂತೆ ಕೆಲವೇ ಪೊರ್ತುಡು ಉಂದು ಇತ್ತೆ ಶುರು. ಸೊ ಅಸ್ಸಾಂದ ನಾಮ್ಘರ್ಗು ಬನ್ನಗ ಏಪಲ ನಮ ಧೋತಿ ಆಂಜೋಕ್ಲು ಅಂಚನೆ ಪೊಂಜೋಕ್ಲು ಏಪಲ ಸೀರೆ ತುತ್ತುದು ಬರೋಡು ಪನ್ಪಿನ ಸಂಸ್ಕೃತಿ ಉಂಡು. ಸೊ ಯಾನ್ actually just for ವೀಡಿಯೋದ ಪರ್ಪಸ್ಗೆ ಇತ್ತೆ ಒಂಜಿ ಒಂತೆ ಪೊರ್ತುಗೆ ಯಾನ್ ಜೀನ್ಸ್ ಪ್ಯಾಂಟ್ ಬೈದೆ. ಸೊ ನೆಕ್ಸ್ಟ್ ಯಾನ್ ಧೋತಿಡ್ ಬರ್ಪೆ. ಸೊ ಒಂದು ಆ್ಯಕ್ಚುಲಿ ಪೊಣ್ಣು, ತುಮಾರ್ ನಾಮ್ ತುಕಿ? মোৰ নাম মৌচুমী শইকীয়া। মৌচুমী ইলাডাপনাত মৌচুমী। চ' কোৱা কি? সুভাষৰ ইউটিউব চেনেল সুভাষে অসমত ফুৰিবলৈ আহিছে আৰু আমাৰ অসমৰ কালচাৰবিলাক সকলোবিলাক দেখাই আছে। চাই থাকিব আপোনালোকে সকলোৱে আৰু ভিডিঅ'বোৰ লাইক কমেণ্ট কৰি দিব। Thank you. So Assamese ದಾದನ ಪಂತಾರಲ್ಲ actually ಅವು ಸಬ್ಸ್ಕ್ರೈಬ್ ಮಲ್ಪುಲೇನೆ ಪಂತೀನಿ ಅಲ್ಲ. ಸೊ ಇಂದು ತುಲೆಂದು ಆ್ಯಕ್ಚುಲಿ ಅಸ್ಸಾಮೀಸ್ আমি ಪೊಂಜೋಕ್ಲು নামঘৰত আহিলে এনেকৈ চাদৰ মেখেলা পিন্ধি আহোঁ আৰু তেওঁলোকৰ ঠাইত বা কেনেকুৱা কৰে নাজানো। এইখিনি সকলোবিলাক কালচাৰ মানে দেখাই আছে সুভাষে। হয়, একদম ಹೊಸ কথা কৈছা তুমি. ನಾಮ್ಘೋರ್ಗ್ ಬಂದಾಗ ಇಂಚಿನ ಡ್ರೆಸ್ಸಿಂಗ್ ಪಾಡ್ದು ಬರ್ಪ ಅಂತ ಪಂಡಿನಿ ಅಲ್ಲ ಬೆತ್ತಲತ್ತು. ಸೊ ಆ್ಯಕ್ಚುಲಿ ಅಲ್ಲೊಂಜಿ ತರಟ್ ಒಂಜಿ ಪೂ ದೀತಲ್ ಪೂ ಫೂಲ್ ಕಿ ಫೂಲ್ ಟು ಇಟ್ಟು ಕೊಪ್ಪು ಫೂಲ್ ನೆಗಿ. ಓ ತುಲೆ ಏಸೋಕ್ದೊಂಜಿ ಪೂ ಮಾತ ಪಾಡ್ದು ಏಸೋಕ್ದೊಂಜಿ ಪೊಣ್ಣು. ಸೊ ಒಂದು ಆ್ಯಕ್ಚುಲಿ ಅಸ್ಸಾಂದ ಒಂಜಿ ಸಂಸ್ಕೃತಿ. ಸೊ ಬಲೆ ನಲ್ಲ ತೂಕ ಬೆತ್ತೆ ಬೆತ್ತೆ. কৃষ্ণ কৃষ্ণ. হা, ನಮ್ಮ ವಿಡಿಯೋ ಏಪಲ ಬರ್ಪಿನಕ್ಲು ಇಫಲ ಏಪಲ. This is Nabajit Saikia. নমস্কাৰ কৰা। তোৰ ভিডিঅ' সেইটো জুমন শইকীয়া। নমস্কাৰ। নমস্কাৰ। ಮಾತ್ರೆಗಳು ನಮಸ್ಕಾರ. হ'ব ಅಸ್ಸಾಂದ ಒವ್ವೇ ವಿಡಿಯೋ ಇತ್ತನಲ್ಲ ಯಾನ್ ಫಸ್ಟ್ ಆ್ಯಕ್ಚುಲಿ ಬೇರೆ ಎತ್ತೊಂದಿತ್ತೀನಿ. ಸೊ ನಮ್ಮೊಟ್ಟಿಗೆ ಉಲ್ಲೇರು ಶ್ರೀ তোমাৰ নামটো কোৱা। অ' ইফালে কি কৰি আছা? চা ইফালে। अरे কি इतने হ'ল? पास ही क्यों आ रहे हो? दूर से आओ थोड़ा। दूर से तो तुलो माइक तो लो, माइक दे तो no no, I don't know. কিয় নাচি ಒಂದುಂಡು. Here it is Juman Saikia. কোৱা, মই কিবা ক'ম তো কোৱা। কিয় হাত वीडियो देखे कैसा आ रहा है? নৰঙই ক'বই কো। কি বুলি ক'বা? I don't have a name. I don't have a name. Thank you. Please. নামটো কি ক'লা? Finally, what is your name? Juman Saikia. Well, what is your name? Juman Saikia. Oh, wow. So ಇತ್ತೆ ಮುಲ್ಪ ಕೀರ್ತನೆ ಆರಂಭ ಆತುಂಡು. ಸೊ ಮುಲ್ಪ ನಿಕುಲು ತೂಯೆರೆಗ್ ಪೋಂಡ ಮಸ್ತ್ ಜನ ಮುಲ್ಪ ಕೀರ್ತನೆ ಮಲ್ತೊಂದುಲ್ಲೆರ್. ಸೊ ಪೊಂಜೋನಕ್ಲು, ಎಸ್ಪೆಷಲಿ ಪೊಂಜೋನಕ್ಲು ಮುಲ್ಪ ಇತ್ತೆ ಕೀರ್ತನೆ ಮಲ್ತೊಂದುಲ್ಲೆರ್. ಸೊ ಯಾನ್ ಎಕಡೆ ಪಂತಿತ್ತೆ ಜೀನ್ಸ್ ಪ್ಯಾಂಟ್ ಬತ್ತಿತ್ತೆ. ಸೊ ಇತ್ತೆ ಯಾನ್ ಧೂತಿ ಪೂರ ಪಾಡ್ದು ಬೈದೆ. ಸೊ ನಿಕುಲು ತೂವೊಂದುಲ್ಲೆರ್ ಮುಲ್ಪ ಆವೊಂದುಂಡು. এইটো কাৰ? কৃষ্ণ কৃষ্ণ। চাই পেলাই কি কৰে, ই কৰে, ই আহিছে। এই তাতে গৈছে, ইয়াত দিয়াই নাই। মোৰ পিঠিখন উঠাই দিবি হা, আগফালে নুঠাবি হা, পিঠিফালে উঠাই দিবি। বুট মই নাখাওঁ, কেঁচা নাখাওঁ, বইল নাখাওঁ। বইল খায়। ನಿಂತ ವಿಡಿಯೋ. ಸೊ ನಾನೊಂಜಿ ಹೊಸ ವಿಡಿಯೋ ನಾನೊಂಜಿ ದಿನ ಬರ್ಪೆ. ಸೊ ಆತನೆಟ್ಟ take care, bye bye. So the shining traveller channel subscribe ಮಲ್ಪರೆ ಮರಪೋಚಿ, ಅಂಚಿನ ಲೈಕ್, ಕಮೆಂಟ್, ಶೇರ್ ಮಲ್ಪರೆ ಮರಪೋಚಿ. So thank you.